ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಬ್ಲಾಗ್ಸ್. ಸೊ ఇది ಮೂಜಿನೇ ದಿನ. ಸೊ ಪ್ರಸಾದ್ ఆయన రూమ్ దంచి పోందులో దయపండి ఆయన రూమ్ కరెక్ట్ ఆస్తినల్ల ఫైనల్ ఆస్తి అంచే దైతే కరెక్ట్ దాల ప్ಲೇಸ್ಮೆಂಟ್ ಇತ್ತು ಅಂಚೆ ಮೂಲೆತ್ತೆ. ಸೊ ಇತ್ತೆ ಪೋಂದುಲ್ಲ ఆయన ರೂಮ್ ಬಿಟ್ರೆ ಐನಿ ಡ್ಯೂಟಿ ಜಾಯ್ನಿಂಗ್ ನಿದ್ರೆ ಬಿಡ್ತು ಜಾಯ್ನ ಒಂದು ಎಂಚಪ್ಪಂಟ ಒಂದು ನಮ್ಮ ದುಂಬು ಎಂಕಲ್ ಪುಟ್ಟ ಎಲ್ಲಿಯಪ್ಪಂಗ ಬರ್ತಿಲ್ಲ ಪುಟ್ಟು ಜತ್ತಿದೆ ಬಕ್ ಇಲ್ಲ ಪುಟ್ಟು ಲಕೊಂಪು ಅಂಚ ಅಯ್ಯೋ ಅಂಚ ಒಂದುಂಡು. ಸೊ ಮೇಲೆ ಅದೇ ಪುಯ್ ಆತ ತುಕೈಂದ ಬ್ಲಾಗ್. ರೂಮ್ ಬರ್ತಾ ಹೆಂಚಿದ ಸ್ಟೇರ್ ಕೇಸ್ ಮಾರೆ ಕೋಸ್ ಪ್ರಸಾದ ಬೆಡ್ ಪ್ರಸಾದ್ ಅನ್ನ ಪಿತಾಡತ್ತೆ ಮೇದಾದ್ರೆ ಪೊಕ್ಕಡೆ ಬೇಗಲಕ್ಕೆ ತನ್ನ ಟಾರ್ಜೆಟ್. ಸೊ ಗೈಸ್ ನಿನ್ನೆ ವೀಕ್ ಆಫ್. ಸೊ ತೂಕ ದಾದಾಕೊಂಡು ಅಂಜಪ್ಪುನೆ ಬ್ರಷ್ ಕೋಲ್ಗೇಟ್ ಕೂಡ ಅವಳದಿಲ್ಲ ವಾಶ್ರೂಮ್ ಇವಳ ಬಕ್ಕ ಸಾಬೂನು ಕೋಲ್ಡ್ ಕೋಲ್ಗೇಟ್ ಮಾಡ್ತಾನೆ ಸಾಬೂನು ಬೇಕು ಟ್ರಿಮ್ಮರ್ ಬೇಕು. ಆಯ್ತಾ ಚಾರ್ಜರ್ ಅದಕ್ಕೆ ಇದೆ. ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ. ಮೊತ್ತ ಪ್ಲೇಟ್ಲ ಪ್ರಸಾದ್ ಪೂರ ಪ್ರಸಾದ್ಗೆ ಬೋಟ್ಲ ಕನೆ ಉಂಟು ಕರೆಕ್ಟ್ ಡೆಡ್ ಜಾತ ಸಾಬ್ ನೋಡು ನಿಮ್ಮಿಂದ ಚಾರ್ಜ್ ಆಯ್ತಾ ಅವನು ಆಯ್ತು ದಿ ತಟ್ಟೆ ದಿಪ್ಪಿಂದ ದೆತ್ತಿ ರಾತ್ರಿ दादा बखु ऐसे इज्जत है गाड़ी गाड़ी इज्जत मारे ऐसे उल्टे मारे दीपिन साव बक उन्हें दोन को ये दिन आला उल्टे उन्हें दोन को लो ना हाँ उन्हें जब पूरी दीपिन आते हैं किधर सदन बुर्द दो याना रूम पौधे ले हेवी नहीं दस मिनट फास्ट पौधे ले जाते दे बक इन्हें वीक ऑफ है सो तू कदा आज तब पर आपने पान go. ಮೂಜ್ ಗಂಟೆ ಇತ್ತಲಕ್ಕಿನಿ. ಸೊ ಮಸ್ತ್ ಹೆವಿ ನಿದ್ರೆ ಬತ್ತಿತ್ತ. ಸೊ ನನ್ನ ಪುರ ಕುಂಟು ಪುರ ಅರ್ಧದ ಒಂದು ಕ್ಲೀನ್ ಪ್ರಮಾಣ ಒಂದು ಬಂಜಿ ತಿನ್ಕ ಬಾಕಿ ತೂಕ ಓಲ್ಡೆ ಬೈಯ ಬೋರನ್ನು ಒಂದು ಪ್ರಾರ್ಥನೆ. ಎಸ್ ಅಡೆಗೊಂದು ಕೋರಿ ಅಂತ ಇತ್ತು ನಾನು ಬೆಚ್ಚ ಮಾಡ್ತದೆ ಟೊಮೆಟೊ ಸಾರು ಇರ್ತದೆ ಮನಸ್ಸು ಆರ್ಡ್ರ್ ಮಾಡಿ ಟೊಮೆಟೊ ಕಣ್ಣಿ ಸಾರು ಉಂಟು ಈ ಥರ ತಗೊಂಡ ರೊಟ್ಟಿ ಉಂಟು ಊಟ ಕಣ್ಣಿನ ಟೊಮೆಟೊ ಸಾರು ಮಸ್ತ್ ಹೋಗ್ಕೊಂಡು ಊಟದಲ್ಲಕ್ಕೆ ಮಾಡಿದೆ ಟೇಸ್ಟಿ ಅದ ಆ ಕೋರ್ಲ ಕನ್ಸ್ಟ್ರಕ್ಷನ್ ಆಗೋದುಂಟು. ಒಂಜಿ ಫ್ರೆಂಡ್ನ ಬರ್ಡೇ ಕಿರಣ್ಣ. ಸೊ ನಮ್ಮ ಪೋಂದು ನಮ್ಮ ಊಟದ ಹೋಟೆಲ್ಗೆ ಸೊ ಶೆಟ್ಟಿ ಹೋಟೆಲ್ ಪೋಂದಲ್ಲ ಎಸ್ ಅದು ಸ್ಕಿನ್ ಡ್ರೈ ಅವನುಂಡು. ಸೊ ಮಂಜುಳ ಬರೋದಲ್ಲ ಬೆತ್ತ
You said you were My wearing. God. You were wearing black. It's not a black, it's green. Yeah, here is there. Oh, I can't. Oh my God, we are like twins. Black बोला ना उसने. Bro, it's not black. But it's the color you said is. It's your problem. It's not mine. इधर को थोड़ा शीता हो. टिश्यू लेके आइए. Like this. अब शीता का बम बैठ गया. किरण जानता नहीं आ रहा. किरण जानता नहीं आ रहा. पता है. बस. फैन किधर है? Oh my God, my hair's so big. हम एसी को इसका रखा तो क्या हुआ? एसी में एसी का हवा खाने के लिए रुका है. Hi, Kiran, birthday boy. So sir, ಕುಶಾಲ birthday ವಿಷಯ. ಏಪಲ ಬರ್ಕೊಂಡು Yearly. ಇಯರ್ಲಿ ಬರ್ಕೊಂಡು ಅಂಚ ಅರ್ಪಣ. ಒಂಜಿ ವರ್ಷ ಕಮ್ಮಿ ಆಗಿ ಒಂದು ವರ್ಷ ಅವು ಬೇಜಾರಾಗಲ್ಲ. ಮತ್ತೆ ಮళ్ళీ ಸೆಲೆಬ್ರೇಟ್ ಮಾಡ್ಕೊಡ. ನಿನ್ನ ಮದುವೆ ರಾಂಗ್ ಕ್ವಶನ್ ಕೇಳ ಅಂತ. ದಾದಾ ನಿನ್ನ ಮದುವೆ ಅವಡತ್ತ ನೀ ಎಲ್ಲ ಫಸ್ಟ್ ಅಣ್ಣನಗಳು ಫಸ್ಟ್ ಬಕ್ಕ ಎನ್ನ 30 ವರ್ಷ ಎಂಕ್ಲೇರ 30 ವರ್ಷ बक गुड लक सर तरफ से मेरे को सपोर्ट किया. मैंने बोला विघ्नेश्वर जी एंड स्टिल उन्होंने बोला कि तू चिड़चिड़ा रहे थे. It's too bad. You are bad. You guys are I bad. am a good friend. मैं सपोर्टेड हूँ. मेरे को ऐसा किया तू. पागल औरत. निका निका. लोग शर्ट फाड़ना चाहिए ऐसे करके. So guys, नमस्ते पोंगुल्ला शेट्टी होटल for birthday. Bertindak. Oh my. I look cute. Oh my god. The return to our home, destiny. So yes. ಎಡ್ಡ ವನಸ್ ಮಾತ ಬನ್ನಿ ನಿಲಿಕ್ಕೆ ನಮ್ಮ ಫಸ್ಟ್ ಕೇಕ್ इसलिए मैंने केक तोड़ा खाया क्योंकि केक ग्लास खाना चाहिए केक हम. हाँ ये ज़्यादा खाया. पानी पिया केक खाया ये सब इसलिए ज्यादा हो गया. पानी पिया था पहले कितना 2 ग्लास पानी पिया.
हाँ सही मेरा भी खाली था, इसमें डायरेक्ट केक है। ತಿಂತ ಬ್ಲಾಗ್ನ ಮೂಲೆ ಎಂಡ್ ಮಾತಾಡಲ್ಲ ನಿಮಗೆ ಒಂದು ಬ್ಲಾಗ್ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಪ್ಲಾನ್ ಮಾಡಿ ನೆಕ್ಸ್ಟ್ ಬ್ಲಾಗ್ ದೊಡ್ಡ ತಿಕ್ಕ ಟೇಕ್ ಕೇರ್ ಬೈ ಬೈ ಗುಡ್ ನೈಟ್.